ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/2026. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಗ್ಲು ಈಶ್ವರಿಯ ರಕ್ಷಣಾ ಸೈನಿಕಾದುಲ್ಲರು. ನಿಗ್ಲು ಮಾತೆರೆಗ್ಲ ಸದ್ಗತಿ ಕೊರಡಾಪುಂಡು. ಮಾತೆರ್ಲ ಪ್ರೀತಿನ ಒರಿ ಬಾಬನೊಟ್ಟಿಗೆ ಜೋಡಣೆ ಮಲ್ಪಡಾಪುಂಡು. ಪ್ರಶ್ನೆ: ಮನುಷ್ಯರು ತಮ್ಮ ಬುದ್ಧಿನ ವಾ ಪಾತೆರಡು ಉಪಯೋಗ ಮಲ್ಪೇರು, ಬೊಕ್ಕ ನಿಕುಲು ತಮ್ಮ ಬುದ್ಧಿನ ಒಲ್ಪ ಉಪಯೋಗ ಮಲ್ಪರು? ಉತ್ತರ: ಮನುಷ್ಯರ ಅವಕಾಶ ಬೊಕ್ಕ ಸೃಷ್ಟಿದ ಅಂತ್ಯನು ನಾಡು ನೆಟ್ಟು ತಮ್ಮ ಬುದ್ಧಿನ ಉಪಯೋಗ ಮಲ್ತೊಂದುಲ್ಲೆರ್. ಅಂಡ ಇಂದೆರ್ದ್ ಒವ್ವೇ ಲಾಭ ಇಜ್ಜಿ, ಇಂದೆತ್ತ ಅಂತ್ಯ ಅಂತೂ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕುಲು ತಮ್ಮ ಬುದ್ಧಿನ ಪೂಜ್ಯಾಪನೆಟ್ ಉಪಯೋಗ ಮಲ್ಪರು. ಅಕ್ಲೆನ್ ಪ್ರಪಂಚ ಪೂಜೆ ಮಲ್ಪುಜಿ, ನಿಕುಲು ಜೋಕುಲಂತೂ ಪೂಜ್ಯ ದೇವತೆ ಆದುಲ್ಲರು. ಗೀತೆ. ಹಿರೇನು ಪಡೇನ ಯಾನ ಜಗತ್ತನೇ ಪಡೆಯ. ಓಂ ಶಾಂತಿ. ಜೋಕ್ಲೆಗಿಂದು ಅರ್ಥ ಆದುಂಡು, ಇಂದು ಜ್ಞಾನ ಮಾರ್ಗ ಆದುಂಡು, ಅವು ಭಕ್ತಿ ಮಾರ್ಗ ಆದುಂಡು. ಇತ್ತೆ ಪ್ರಶ್ನೆ ಉದ್ಭವ ಆಪುಂಡು, ಭಕ್ತಿ ಮಾರ್ಗ ಎಡ್ಡೆನೋ ಅತ್ತು ಜ್ಞಾನ ಮಾರ್ಗ ಎಡ್ಡೆನೋ? ರಡ್ಡು ಪಾತೆರಲುಂಡತೆ. ಜ್ಞಾನರದು ಸದ್ಗತಿ ಆಪುಂಡು ಪಂದ್ ಪನೊಡಾಪುಂಡು. ಅವಶ್ಯವಾದ ಭಕ್ತಿ ಬೊಕ್ಕ ಜ್ಞಾನ ರಡ್ಡುಲ ಬೇತೆ ಬೇತೆ ಪಂದ್ ಪನೊಡಾಪುಂಡು. ಮನುಷ್ಯರು ತೆರಿಯುನೇರು ಭಕ್ತಿ ಮಲ್ಪುನೆರ್ದವರ ಜ್ಞಾನ ತಿಕ್ಕುಂಡು, ಅಪಗ ಸದ್ಗತಿ ಆಪುಂಡು. ಭಕ್ತಿದ ಮಧ್ಯೋಡು ಜ್ಞಾನ ಬರ ಸಾಧ್ಯ ಇಜ್ಜಿ. ಭಕ್ತಿ ಮಾತೆರೆಗ್ಲಾದುಂಡು, ಜ್ಞಾನಲ ಮಾತೆರೆಗಾದುಂಡು. ಈ ಸಮಯ ಕಲಿಯುಗದ ಅಂತ್ಯ ಆದುಂಡು. ಐದವರ ಅವಶ್ಯವಾದ ಮಾತೆಗಳ ದುರ್ಗತಿ ಆಪುಂಡು. ಆಯ್ನದವರನೆ ಪನ್ಪೇರು ಬೊಕ ಬೇತೆ ಸಂಘನು ಬುರ್ದು ಇತ್ತೆ ನಿಕಲ್ನ ಸಂಘನು ಸೇರುವೆ ಪಂದ್ ಪನ್ಪೇರು. ಇತ್ತೆ ಆರ್ ಏರು ಏರ್ನ ಜೊತೆ ಜೋಡಣೆ ಮಲ್ಪೊಡು ಪನ್ಪಿನ ತೆರಿಯೊಂದು ಸೇರು. ಮಸ್ತಾದ ಬುದ್ಧಿ ಕೃಷ್ಣನ ಕಡೆನೆ ಪೋಪುಂಡು. ಎಂಕುಲು ಸತ್ಯ ಪ್ರೀತಿನ ಏರ್ನೊಟ್ಟಿಗೆ ಜೋಡಣೆ ಮಲ್ಪ ಬಂದು ಪನ್ಪೇರು. ಏಪ ಕೃಷ್ಣನೊಟ್ಟಿಗೆ ಪ್ರೀತಿನ ಜೋಡಣೆ ಮಲ್ಪೆರಂದಿತ್ತಂಡ ಕೂಡ ಗುರು ಗೋಸಾಯಿ ಏರ್ನನೆ ಅವಶ್ಯಕತೆ ಇಜ್ಜಿ. ಕೃಷ್ಣನೇ ನೆನಪು ಮಲ್ಪಡಾಪುಂಡು. ಕೃಷ್ಣನ ಚಿತ್ರ ಅಂತ ಮಾತೆರ್ನ ಕೈ ತಲುಪುಂಡು. ಕೃಷ್ಣ ಜಯಂತಿನ ಆಚರಣೆ ಮಲ್ಪೇರು. ಬೇತೇರ್ನ ಕೈತಲ್ಲ ಹೋಗುನ ಅವಶ್ಯಕತೆ ಇಜ್ಜಿ. ಎಂಚ ಭಕ್ತ ಮೀರಾ ಒರಿಯನ ಸಂಘನು ಸೇರ್ದರು. ಕೆಲಸ ಕಾರ್ಯನು ಮಲ್ತೊಂದು ಕೃಷ್ಣನೇ ನೆನಪು ಮಲ್ತೇರು. ಇಲ್ಲಲ್ಲ ತಿನ್ಪುನವು ಪರ್ಪುನವು ಮಲ್ಪುನವು ಇತದೇ ಉಪ್ಪುಂಡು. ಅಂಡ ಸತ್ಯ ಪ್ರೀತಿನ ಒರಿ ಕೃಷ್ಣನ ಜೊತೆ ಜೋಡಿసేರು. ಎಂಚ ಅಕುಲು ಪ್ರಿಯತಮ ಪ್ರಿಯತಮೇ ಆದ ಬುಡಿಯರು. ಕೃಷ್ಣನ ನೆನಪು ಮಲ್ಪುನೆರ್ದವರ ಫಲ ತಿಕ್ಕೊಂಡು. ಕೃಷ್ಣನಂತೂ ಮಾತೆರ್ಲ ತೆರಿಯೊಂದೇರು. ಎಂಕುಲು ಸತ್ಯ ಪ್ರೀತಿನ ಇರ್ನೊಟ್ಟಿಗೆ ಜೋಡಿಸವ ಪಂದ್ ಪನ್ಪೇರು. ಸರ್ವಶ್ರೇಷ್ಠ ಸತ್ಯವಂತೆ ಅಂತೂ ಪರಂಪಿತನೇ ಆದುಲ್ಲೇರು. ಮಾತೆರೆಗ್ಲ ಆಸ್ತಿನ ಕೊರಪುನಾರು ಒರಿಯೇ ಬಾಬಾದುಲ್ಲೇರು. ಅರೆ ನೇರ್ಲ ತೆರಿಯೊಂದಿಜೇರು. ಭಲೆ ಪರಂಪಿತ ಪರಮಾತ್ಮ ಶಿವೆ ಬಂದು ಪನ್ಪೇರು. ಅಂಡಾರು ಈಯಪ್ಪ ಪರ್ಪೇರು ಪನ್ಪೇರು ತೆರಿಯೊಂದಿಜೇರು. ಶಿವ ಜಯಂತಿ ಆಪುಂಡು ಪಂಡ ಅವಶ್ಯವಾದ ಆರು ಬರ್ಪೇರು. ಅಂಡ ಏಪ ಎಂಚ ಬರ್ಪೇರು, ಬತ್ತದ ಎಂಚಿನ ಮಲ್ಪೇರು ಪನ್ಪವು ಎರೆಗ್ಲ ಗೊತ್ತಿರಿದಿಶಿ. ಆರು ಸರ್ವೇರ್ನ ಸದ್ಗತಿ ಮಲ್ಪೇರು ಪನ್ಪಿನ ಒವ್ವೇ ಮನುಷ್ಯ ಮಾತ್ರ ತೆರಿಯೊಂದಿಜೇರು. ಎಂಚ ಮಲ್ಪೇರು ಸದ್ಗತಿದ ಅರ್ಥದಾದ ಎಂಚಿನಲ್ಲ ತೆರಿಯೊಂದಿಜೇರು. ಶಿವಬಾಬಾ ಅವಶ್ಯವಾದ ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ಕೊದ್ದು ಪಡತ್ತೆ. ನಿಕಲು ಜೋಕುಲು ಆ ಧರ್ಮದ ಕ್ಲಾತುಲ್ಲರು. ನಿಕಲೆಗಿಂದು ತೆರಿದಿಂಡ್ರು, ನಿಕಲೆ ಮರೆತು పోతారు. ಐದವರ ಬೇತೇರು ತೆರಿಯುನೇರು. ಇದು ಶಿವಬಾಬಾನ ಮೂಲಕ ತೆರಿಯುಂದರು. ఒక ಬೇತಕ್ಲಿಗೆ ತೆರಿಪವರು. ನಿಕಲು ಈಶ್ವರಿಯ ರಕ್ಷಣಾ ಸೈನಿಕ ಆದುಲ್ಲರು. ರಕ್ಷಣಾ ಸೈನಿಕರು ಬಂದಾಂಡಲ ಪನ್ಲೆ, ಅತ್ತನ ಸದ್ಗತಿದ ಸೈನಿಕರು ಬಂದಾಂಡಲ ಪನ್ಲೆ. ಇದೇ ನಿಕುಲು ಜೋಕುಲ ಮಿತ್ತು ಜವಾಬ್ದಾರಿ ಉಂಡು. ನಿಕುಲು ಚಿತ್ರೊಲೆಡ್ಲ ತೆರಿಪವರು. ಭಾಷೆಲು ಮಸ್ತುಂಡು. ಮುಖ್ಯ ಭಾಷೆಲೆಡ್ ಚಿತ್ರನು ಮಲ್ಪೋಡಾಪುಂಡು. ಭಾಷೆಲೆಡ್ಲ ಮಸ್ತ್ ಜಂಜಾಟ ಉಂಡು. ಆಯ್ನದವರ ಪ್ರದರ್ಶನ ಮಲ್ಪೋಡು. ಚಿತ್ರೊಂದಿದು ತೆರಿಪೋನ ಮಸ್ತ್ ಸಹಜ ಆದುಂಡು. ಗೋಳದ ಚಿತ್ರೊಡ್ಲ ಸಂಪೂರ್ಣ ಜ್ಞಾನ ಉಂಡು. ಏನಿದ ಏನಿ ಕೇವಲ ಭಾರತವಾಸಿಲೆಗಾದುಂಡು ಇಂದೆಟ್ ಬೊಕ್ಕ ಒವ್ವೆ ಧರ್ಮ ಇಚ್ಚಿ ಅಂಚ ಪಂದ್ ಪನ್ಲೆ ಕೇವಲ ಭಾರತನೇ ತಮೋ ಪ್ರಧಾನ ಆದುಪ್ಪುಂಡು ಬೊಕ್ಕ ಊಲ ಆದುಪ್ಪುಜಿ ಪಂದತ್ತು ತಮೋ ಪ್ರಧಾನರಂತೂ ಮಾತ್ರಲಾಪೆರು ಐತವರ ಅಕ್ಲೆಗಾತಲಾಪೊಡು ಬುದ್ಧಿಟಿನ ಮಾತ್ರ ಸೇವೆದ ವಿಚಾರಳು ಪರಡು ರಟ್ಟು ಜನ ಬಾಬನ ರಹಸ್ಯ ತೆರಿಪೋಡಾಕೊಂಡು ಆಸ್ತಿ ರಚಯಿತರದ ತಿಕ್ಕೊಂಡು ಇಂದು ಸಹ ಮಾತ್ರ ಧರ್ಮದಾಗಲೇ ಗೊತ್ತುಂಟು. ಲಕ್ಷ್ಮೀನಾರಾಯಣರು ಭಾರತದ ಸುರೂತ ರಾಜ ಮಹಾರಾಜ ಮಹಾರಾಣಿಯಾದುಲ್ಲೇರು ಅತ್ತನ ಭಗವಾನ್ ಭಗವತಿಯಾದುಲ್ಲೇರು ಐನಿಡ್ದವರ ಅಕ್ಲಿಗೆ ಸ್ವರ್ಗದ ರಾಜ್ಯ ಎಂಚ ತಿಕ್ಕೊಂಡು ಅವಶ್ಯವಾದ ಭಗವಂತನ ಮೂಲಕ ತಿಕ್ಕೊಂಡು ಇಂದು ಏಪ ಎಂಚ ತಿಕ್ಕೊಂಡು ಪನ್ಪನ ಎರೆಗಳು ತೆರೆದಿಸಿ ಗೀತೆಡು ಕೃಷ್ಣನ ಪುದರ್ನು ಪಾಡ್ದು ಪ್ರಳಯನು ತಜ್ಪದಿರು ಫಲಿತಾಂಶದಲ ಇಚ್ಚಿ నేను ನಿಕಲು ಜೋಕುಲು ತೆರಿಪಾಡಾಪುಂಡು ಚಿತ್ರಗಳಂತೂ ಮಾತ ಕಡಲುಂಟು. ಲಕ್ಷ್ಮೀನಾರಾಯಣನ ಚಿತ್ರಳ ಉಪ್ಪುಂಡು ಭಲೆ ಅಕಲ್ನ ಉಡುಪು ಮೋಣೆದ ಲಕ್ಷಣಗಳು ಬೇತೆಪ್ಪು ದಯಪಂಡ ಏರಿಗು ಎಂಚಿನ ತೋಜಿನೋ ಐತಲೆಕನೆ ಕುಳಿದು ಮಲ್ತಿರು. ಶ್ರೀನಾಥ ಶ್ರೀನಾಥಿನಿ ಈ ರಾಧೆ ಕೃಷ್ಣರತ್ತೆ ಶ್ರೀ ರಾಧೆ ಶ್ರೀಕೃಷ್ಣ ಅಂತೂ ಕಿರೀಟಧಾರಿ ಅತ್ತು ಅತ್ತಂಡ ಪತಿತೇರ್ಲತ್ತು ರಾಜಧಾನಿ ಲಕ್ಷ್ಮೀನಾರಾಯಣನ ಅತ್ತುಂಡು. ರಾಧೆ ಕೃಷ್ಣನತ್ತು ಮಸ್ತ್ ಪ್ರಕಾರದ ಮಂದಿರವನ್ನು ಕಟ್ಟದಿರು ಪುದರ್ನಂತು ಒಂಜೆ ದೀಪೇರು ಲಕ್ಷ್ಮೀನಾರಾಯಣ ಬಂದು ಲಕ್ಷ್ಮೀನಾರಾಯಣನ ರಾಜಧಾನಿ ಪಂದೆ ಪನ್ಪೇರು. ರಾಮಸೀತೆಯರ್ನ ಮನೆತನ ಲಕ್ಷ್ಮೀನಾರಾಯಣರ್ನ ಮನೆತನ ರಾಧೆ ಕೃಷ್ಣರ್ನ ಮನೆತನ ಬಂದು ಪನ್ಪುಚೇರು. ಈ ಪಾತೆರಳು ಮನುಷ್ಯರ್ನ ವಿಚಾರಟ್ಲ ಬರ್ಪುಚಿ ನಿಗಲು ಜೋಕುಲ ಸಹ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ತೆರೆಯೊಂದರು ಏರಿಗೆ ಸೇವಿದ ಉಮ್ಮಂಗ ಉಂಡು ಅಕಲು ಕಾತರ್ರಾದುಪ್ಪೇರು ಎಂಗ್ಲು ತೆರೆಯೊಂದ ಬಂದು ಕೆಲವರು ಪನ್ಪೇರು ಅಂಡ ನಿಧಾನ ನಿಧಾನವಾದ ಬಾಯಿದೆಪ್ಪುನ ಯುಕ್ತಿನ ರಚನೆ ಮಲ್ಪಡಾಪುಂಡು. ವೇದ ಶಾಸ್ತ್ರ ಅಧ್ಯಯನ ಮಲ್ಪುನೆರ್ದವರ ಯಜ್ಞ ತಪ ಇಂಚಿನ ಮಲ್ಪುನೆರ್ದು ತೀರ್ಥಯಾತ್ರೆ ಮಲ್ಪುನೆರ್ದು ಪರಮಾತ್ಮನು ಪಡವಲಿ ಬಂದು ತೆರಿವೇರು ಅಂಡ ಭಗವಂತೆ ತೆರಿಪವರು ಇಂದು ಮಾತಲ ಏನಾಡ್ದು ದೂರ ಮಲ್ಪನ ಮಾರ್ಗ ಆತುಂಡು. ರಾముడు ಮಾತೆರ್ಲ ದುರ್ಗತಿನು ಪಡೆಯುಡಾಪುಂಡು ಐನರ್ದವರ ಇಂಚಿನ ಪಾತೆರನ್ನು ತೆರಿಪವರು. ಸುರುಕ್ ಎಂಕುಲ ಸಹ ಪನೊಂದಿತ್ತ ಭಗವಂತನ ಸಿಖಿಲೆಕ ಏರು ಒಲ್ಪಾಂಡಲ ಪೋಲಿ ಬಂದು ಐನರ್ದವರ ಮನುಷ್ಯರು ಮಸ್ತ್ ಪ್ರಕಾರದ ಮಾರ್ಗವನ್ನು ಪತ್ತದಿರು ಭಕ್ತಿ ಮಾರ್ಗದ ಮಾರ್ಗವನ್ನು ಪತ್ತದು ಪತ್ತದು ಏಪ ಸುಸ್ತಾದ ಬಿಡ್ಬಿರಪಗ ಕಡೇಕು ಹೇ ಪತಿತ ಪಾವನ ಬತ್ತದು ಪಾವನಾಪನ ಮಾರ್ಗ ತೆರಿಪರೆ ತಮ್ಮ ವಿನಃ ಪಾವನೆಯರ ಸಾಧ್ಯ ಇಚ್ಚಿ ಸುಸ್ತಾದ ಬುಡ್ತ ಬಂದು ಭಗವಂತನೇ ಲೆಪ್ಪರು. ದಿನ ಪ್ರತಿದಿನ ಭಕ್ತಿ ಸಂಪೂರ್ಣ ಸುಸ್ತು ಮಲ್ಪೌಂಡು ಇತ್ತೆಂತು ಮೇಳ ಇಂಚಿನೆಟ್ಟು ಏತು ಲಕ್ಷಾಂತರ ಜನ ಪೋದು ಸೇರುವೆರು. ಅಲ್ಬೇತೊಂಜಿ ಕೊಳಕಾದುಪ್ಪುಂಡು ಇತ್ತೆಂತು ಅಂತ್ಯವಾದುಂಡು ಪ್ರಪಂಚ ಬದಲಾಯರುಂಡು ವಾಸ್ತವಡು ಪ್ರಪಂಚ ಒಂಜೆ ಅದುಂಡು ರಡ್ಡು ಭಾಗಗಳನ್ನು ಮಲ್ತದೇರು. ಐನದವರ ಮನುಷ್ಯರು ಸ್ವರ್ಗ ಬೊಕ್ಕ ನರಕ ಬೇತೆ ಬೇತೆ ಪ್ರಪಂಚಲಾದುಂಡು ಬಂದು ತೆರೆಯುನರು. ಅನ್ನಿಂದು ಅರ್ಧ ಅರ್ಧ ಭಾಗವಾದುಂಡು ಮಿತ್ತು ಸತ್ಯ ತ್ರೇತಯುಗ ಐದು ಬೊಕ್ಕ ದ್ವಾಪರ ಕಲಿಯುಗ ಕಲಿಯುಗೊಟ್ಟು ತಮೋ ಪ್ರಧಾನ ಅವಡಾಪುಂಡು ಸೃಷ್ಟಿ ಪರತಾದುಂಡು. ಈ ಪಾತೆರನ್ನು ಏರ್ಲ ತೆರೆಯುನು ಸೇರು ತಬ್ಬಿ ಪಾಪೇರು ಕೆಲವರು ಕೃಷ್ಣನ ಕೆಲವರು ರಾಮನು ಭಗವಂತೆ ಬಂದ ಪನ್ಪೇರು ಇತ್ತೆತ್ತೆ ಅಂತೂ ಮನುಷ್ಯರು ಅಕ್ಲೇನೆ ಭಗವಂತೆ ಬಂದು ಯಾನ್ ಈಶ್ವರನ ಅವತಾರ ಬಂದು ಪಂಡದು ಪೋಪೇರು. ಇಂದೆಟ್ ಮನುಷ್ಯರು ದೇವತೆಲಿಡ್ದಲ ದುಂಬು ಪೋಪೇರು ದೇವತೆಲೆ ಗಾಂಡಲ ದೇವತೆಲೆ ಪಂದೇ ಪನ್ಪೇರು ಮುಲ್ಪಂತ ಮನುಷ್ಯರು ಅಕ್ಲೇನೆ ಭಗವಂತೆ ಬಂದು ಪನ್ನೋರು. ಇಂದು ಭಕ್ತಿ ಮಾರ್ಗವಾದುಂಡು ದೇವತೆಲು ಸ್ವರ್ಗವಾಸಿಯಾದುಳ್ಳೇರು. ಇತ ಕಲಿಯುಗಡು ಮನುಷ್ಯರು ಭಗವಂತೆಯರ ಇಂಚ ಸಾಧ್ಯ ಬಾಬಾ ತಿರಿಪೇರು ಯಾನು ಸಂಗಮೊಡೆ ಬರ್ಪೇನು ಏಪ ಯಾನು ಬದುದು ಪ್ರಪಂಚನು ಪರಿವರ್ತನೆ ಮಲ್ಪಡಾಪುಂಡು ಕಲಿಯುಗೊಡ್ದು ಸತ್ಯುಗಾನಗ ಒರಿನ ಮಾತಲ ಶಾಂತಿಧಾಮಗೋ ಪಿದರ್ದು ಪೋಪೆರು. ಅವು ನಿರಾಕಾರಿ ಪ್ರಪಂಚ ಇಂದು ಸಾಕಾರಿ ಪ್ರಪಂಚ ಆದುಂಡು ತೆರಿಪೇರಗಾದು ನಿರಾಕಾರಿ ವೃಕ್ಷನು ಮಲ್ಲ ಗಾತ್ರುಡು ಮಲ್ಪೋಡಾಪುಂಡು. ಬ್ರಹ್ಮ ಮಹಾತತ್ವಲ ಸಹ ಆಕಾಶದತೆ ಮಲ್ಲಾದುಂಡು ರಡ್ಡೆತ್ತಲ ಅಂತ್ಯನು ಮುಟ್ಟಿಯ ಸಾಧ್ಯ ಇಚ್ಚಿ ಭಲೆ ಪ್ರಯತ್ನ ಮಲ್ಪೇರು ವಿಮಾನ ಅಂಚಿನಿಟ್ಟು ಹೋಗ್ಪೇರು ಅಂಡ ಅಂತ್ಯನು ಮುಟ್ಟರೆ ಸಾಧ್ಯ ಇಜ್ಜಿ ಸಮುದ್ರನೇ ಸಮುದ್ರ ಆಕಾಶನೇ ಆಕಾಶ. ಅಲ್ಪಂತ ಇಂಚಿನಲ ಇಜ್ಜಿ ಭಲೆ ಮಸ್ತ್ ಪ್ರಯತ್ನ ಮಲ್ಪೇರು ಅಂಡ ಇಂದು ಮಾತ ಪಾತೆರೊಡ್ದು ದಾದ ಲಾಭ. ಎಂಕುಲು ಎಂಕುಲ ಬುದ್ಧಿವಂತಿಕೆಯನ್ನು ಉಪಯೋಗ ಮಲ್ಪ ಪಂದ ತೆರಿವು ನೀರು. ಇನ್ನು ಮನುಷ್ಯರನ ಬುದ್ಧಿಯಾದುಂಡು. ವಿಜ್ಞಾನದ ಅಹಂಕಾರ ಮನುಷ್ಯರನದಾದುಂಡು. ಭಲೆ ಏರೆ ತಾಂಡಲ ಅಂತ್ಯನು ಪಡೆಯಡು ಅಂಡ ಅಕ್ಲೆ ಇಡೀ ಪ್ರಪಂಚ ಪೂಜೆ ಮಲ್ಪುಜಿ. ದೇವತೆಲೆಗಂತೂ ಪೂಜೆ ನಡಪುಂಡು. ಬಾಬನಿಕ್ಲು ಜೋಕ್ಲು ಏತು ಶ್ರೇಷ್ಠಾದ ಮಲ್ಪೇರು. ಮಾತೆರಲ್ಲ ಶಾಂತಿಧಾಮಗಳು ತಂದು ಹೋಗಿರು. ಎಂಗಳು ಮೂಲ ವತನೊಡ್ದು ಬರ್ಪ ಬಂದು ಭಲೆ ಮಾತೆರಗಳ ತೆಗೆದರು ಅಂಡ ವಾ ಪ್ರಕಾರೊಡು ನಿಕ್ಲು ತೆರಿಯೊಂದರು ಆ ರೀತಿ ಪ್ರಪಂಚ ತೆರುವಂದಿಸಿ ಅವು ಎಂಚಿನ ಎಂಚ ಆತ್ಮ ಅಲ್ಪಪ್ಪೇರು ಕುಡ ನಂಬರ್ ವಾರು ಬರ್ಪೇರು. ಇಂದು ಏರಿಗಳ ಗೊತ್ತಿಚ್ಚಿ ಬ್ರಹ್ಮ ಮಹಾತತ್ವಡು ನಿರಾಕಾರಿ ಭಕ್ಷ ಉಂಡು. ಇನ್ನೇನು ತೆರೆಯುಂದಿಚಿರು ಸತ್ಯಗೊಟ್ಟು ಕೆಲವರೇ ಬಪ್ಪೇರು ಒರಿನ ಮಾತಾತ್ಮ ಮೂಲವತನೊಡುಪ್ಪೇರು. ಎಂಚೆಂದು ಸಾಕಾರಿ ವತನ ಆದುಂಡೋ ಅವೇ ರೀತಿ ಮೂಲವತನ ಉಂಡು. ವತನ ಬಂದಲ ಖಾಲಿ ಅದುಪ್ಪುಜಿ ಪಂಡ ವತನೇಪಲ ಖಾಲಿ ಅದುಪ್ಪುಜಿ. ಇಂದು ಐರಂಡು ಅವು ಐರಂಡು ಖಾಲಿ ಅದುಪ್ಪುಜಿ. ಏಪ ಅಂತ್ಯ ಅದುಪ್ಪು ನಪಗ ವರ್ಗಾಯ್ತಾಪೇರು. ಕೆಲವರು ಈ ವತನೊಡುಪ್ಪೇರು ಇಡೀ ವತನನೆ ಖಾಲಿ ಅದು ಬುಡಿ ಅವು ಪ್ರಳಯ ಆಯ್ಲಕನೆ ಅಂಡ ಪ್ರಳಯ ಅಪ್ಪುಜಿ ಅವಿನಾಶಿ ಖಂಡತ್ತೆ. ಇದು ಮಾತ ಪಾತ್ರನ ಬುದ್ಧಿಡು ದಿವನೊಡಾಪುಂಡು. ಇಡೀ ದಿನ ಎಂಕುಲು ಏರ್ನ ಕಲ್ಯಾಣ ಮಲ್ಪುನಿ ಪನ್ಪುನ ಚಿಂತನೆ ನಡತೊಂದುಪ್ಪಾಡು. ಬಾಬನ ಜೊತೆ ಪ್ರೀತಿ ಜೋಡಣೆ ಆದುಂಡು. ಅಂಡ ಆರನ ಪರಿಚಯ ಕೊರಡತ್ತೆ. ಆರು ಅಪ್ಪ ಅದುಲ್ಲೇರು ಅರೆದ ಆಸ್ತಿ ದಿಕ್ಕೊಂಡು ಅವು ಎಂಚ ತಿಕ್ಕೊಂಡು ಪನ್ಪೆಣ್ಣೆಂಕುಲು ತೆರಿಪವ ಪಂದು ತೆರಿಯುನೆಟ್ಲ ನಂಬರ್ ವಾರುಪ್ಪೇರು. ಕೆಲವರು ಮಸ್ತ್ ಎಡ್ಡೆ ಭಾಷಣ ಮಲ್ಪೇರು, ಕೆಲವರು ಮಲ್ಪುಚೇರು. ಆಯ್ನಿಡ್ದವರ ಕಲ್ಪೊಡಾಪುಂಡು. ಪ್ರತಿಯೊಂಜಿ ಬಾಲ್ಯಲ ತಮ್ಮ ಕಲ್ಯಾಣ ಮಲ್ಪೊಡಾಪುಂಡು. ಮಾರ್ಗ ತಿಕ್ಕದುಂಡು. ಐದವರ ಊರಿನ ಅನುರಿನ ಕಲ್ಯಾಣ ಮಲ್ಪೊಡಾಪುಂಡು. ಬೇತೆಕ್ಲೆಗ್ಲ ಬಾಬರ್ದ ಆಸ್ತಿನ ಕೊರ್ಕ ಆತ್ಮಿಕ ಸೇವೆ ಮಲ್ಪುಗ ಬಂದ ಮನಸ್ಸಾಪುಂಡು. ಮಾತೆಲ್ಲ ಊರಿನ ಅನುರಿನ ಸೇವೆ ಮಲ್ಪೇರು. ಬಾಬಾ ಬತ್ತದ ಆತ್ಮಿಕ ಸೇವೆಯನ್ನು ಕಲ್ಪಬೇಕು. ಈ ಸೇವೆನು ಬೇತೇರ್ಲ ತೆರೆಯೊಂದಿಸಿರು. ಆತ್ಮಿಕ ಬಾಬನೆ ಆತ್ಮದ ಸೇವೆ ಮಲ್ಪಿರು. ದೈಹಿಕ ಸೇವೆನಂತೂ ಜನ್ಮ ಜನ್ಮಾಂತರ ಮಸ್ತ್ ಮಲ್ತದಿರು. ಇತ್ತೆ ಅಂತಿಮ ಜನ್ಮದ ಆತ್ಮಿಕ ಸೇವೆ ಮಲ್ಪಡಾಪುಂಡು. ಒಯ್ನು ಬಾಬಾ ತಿರುಪದಿರು ಐಟ್ಲು ಇಂದೇಟ್ಲ ಕಲ್ಯಾಣ ಉಂಡು. ಬೇತೈಟ್ಲ ಲಾಭ ಇಚ್ಚಿ ಗೃಹಸ್ಥ ವ್ಯವಹಾರದ ಇಪ್ಪಡಾಪುಂಡು. ಸಂಬಂಧವನ್ನು ಭಾವನೆ ಮಲ್ಪಡಾಪುಂಡು. ಅಕ್ಲೆಗ್ಲ ಸಹ ಇನ್ನೇನೆ ತೆರಿಪದ ಕಲ್ಯಾಣ ಮಲ್ಪಡಾಪುಂಡು. ಪ್ರೀತಿ ಇತ್ತಂಡ ಒಂತಾಂಡಲ ಕೇನುವರು. ನಲ್ಲ ಕೆಲವರು ಎಂಕುಲ ಸನ್ಯಾಸ ಮಲ್ಪಡಾಪುಂಡು ದಾನ ಬಂದು ಪೋಡಿಯರು. ಇತ್ತೆತ್ತೆ ಸನ್ಯಾಸೆಲ್ಲ ಮಸ್ತ್ ಜನಲ್ಲಿರತ್ತೆ. ಕಾವಿನು ಪಾಡ್ದು ಕೆಲವು ಶಬ್ದನು ತೆರಿಪೆರಡ ಯಾವು ಒಲ್ಪರ್ದ ಆಂಡಲ ಬಂಜಿ ಪಾಡು ನಡಪುಂಡು. ಒವಾಂಡಲ ಅಂಗಡಿದ ಕೈತಲ್ ಪೋಯರ್ಡ ರಡ್ಡು ಪೂರಿನ ಕೊರ್ಪೆರು ಬೊಕ್ಕ ನನೋರಿಯನ ಕೈತಲ್ ಪೋಯರ್ಡ ಬಂಜಿಗೆ ಪೂಜೆಯಾದ ಬುಡ್ಕೊಂಡು ನಟ್ಟು ನೆಟ್ಲ ಮಸ್ತ್ ಪ್ರಕಾರದ ಕಲುಪೇರು. ಈ ಬಾಬನ ಕೈತಲ ಒಂಜೇ ಪ್ರಕಾರದ ಆಸ್ತಿ ತಿಕ್ಕೊಂಡು ಬೇಹದ್ದದ ರಾಜ್ಯ ತಿಕ್ಕೊಂಡು ಸದಾ ನಿರೋಗಿಯಾದುಪ್ಪೇರು. ಸಾಹುಕಾರ್ಯರು ಮಸ್ತ್ ಕಷ್ಟದ್ದು ಮಿತ್ತಲಕ್ಕೇರು. ಐನದವರ ಬಡವರನ್ನ ಕಲ್ಯಾಣ ಮಲ್ಪಡಾಪುಂಡು. ಬಾಬಾ ಮಸ್ತ್ ಪ್ರದರ್ಶನ ಮಲ್ಪ ಹೊಂದುಳ್ಳೇರು. ದೇಪಂಡ ಗ್ರಾಮಾಂತರ ಜನ ಮಸ್ತ್ ಜನ ಉಳ್ಳೇರತ್ತೆ. ಈ ಜ್ಞಾನ ಮಸ್ತ್ ಎಡ್ಡೆದುಂಡು ಬಂದು ಮಂತ್ರಿಗಳು ಇಂಚಿನಕ್ಕಲು ತೆರೆಯುಂಡೆರಡಯ್ಯವು. ಇನ್ನೇನು ಮಾತಿರಲ್ಲ ಕೇಂದ್ರ ಸುರು ಮಲ್ಪೇರು. ಹಾ ದುಂಬು ಪೊಯ್ಲೆಕನೆ ನಿಗಲ ಮಸ್ತ್ ಪ್ರಸಿದ್ಧ ಅದು. ಅಪ್ಪಗ ಮಸ್ತ್ ಜನ ಬರ್ಪೇರು. ಆತ್ಮೊಡುಪ್ಪನ ಪಾಪ ಕಲಿಯುನೆಟ್ಟು ಸಮಯ ಪತ್ತು ನಿಂದೆಟ್ಟು ಏರಾಂಡಲ ಪಗಿಲು ರಾತ್ರಿ ಇತ್ತೆರಡ ಅಕ್ಲೆಡ ಮಸ್ತ್ ಬಹುಶಃ ಬೇಗನೆ ಪಾಪ ಕಳೆದು ಆತ್ಮ ಪವಿತ್ರ ಅಂದ ಅವು ಈ ಶರೀರನ್ನು ಬುಡ್ದು ಬಿಡ್ಕೊಂಡು ಇಂದು ಮಾತಲ್ಲ ತೆರೆಯುನಂಚಿನ ಪಾತ್ರ ಆದಂಡು. ಪ್ರದರ್ಶನ ತೆರಿಪೌಡಾಪನು ಮುಖ್ಯವಾದ ಮಾತಲ ಭಾರತದ ಪಾತ್ರ ಆದನು. ಭಾರತದ ಉನ್ನತಿ ಅಂಡ ಮಾತನ್ನೆಲ್ಲ ಉನ್ನತಿಯಾದ ಬಿಡ್ಕೊಂಡು ಪ್ರೊಜೆಕ್ಟರ್ದಲ ಪ್ರದರ್ಶನ ಹೆಚ್ಚ ಸೇವೆ ನಡಕೊಂಡು ನಿಧಾನ ನಿಧಾನವಾದ ವೃದ್ಧಿ ಪಡೆಯೊಂದು ಹೋಗೊಂಡು ದಿನ ಪ್ರತಿದಿನ ನಿಕ್ಲ ಪುದರು ಪ್ರಸಿದ್ಧ ಒಂದು ಹೋಗೊಂಡು ನೆಲ್ಲ ಸಹ ಬರೆಯುವುದು. ಏನಕ್ಕೆ 5,000 ವರ್ಷದ ಸುರುಕು ಸಹ ಇಂದು ಈ ರೀತಿ ಆದಿತ್ತು. ಇದು ಮಸ್ತ್ ಅದ್ಭುತ ಪಾತ್ರ ಆದುಂಟು. ಬಾಬಾ ಸಲಹೆನು ಕೊರ್ಪೆರು ಅಂಡ ಜೋಕುಲು ಮಸ್ತ್ ಪಾತ್ರವನ್ನು ಮರೆತು ಹೋಗ್ತೇರು. ಎಂಚಿನ ಅಂಡಲ ಆಂಡ ಇನಿಕ್ 5,000 ವರ್ಷದ ಸುರುಕು ಸಹ ಇದೇ ರೀತಿ ಆದಿತ್ತನ ಬಂದು ಬಂದಿರು. ಮಸ್ತ್ ಸ್ಪಷ್ಟ ಪಾತ್ರ ಆದುಂಡು. ಆಂಡ ಇದು ಬುದ್ಧಿಡು ಕುಲ್ಲೊಡತ್ತೆ. ಪತ್ರಿಕೆಡ್ಲ ಸಹ ಪಾಡಿಯಡ್ಡ ಎರಾಂಡಲ ತೆರಿಯೊನೊಡಾತೆ. ಜ್ಞಾನ ಮಾರ್ಗಡು ಸ್ಥಿತಿ ಮಸ್ತ್ ಎಡ್ಡೆ ಆದುಪ್ಪುಂಡು. ಇಂಚಿಂಚಿನ ಪಾತೆರನು ಕೇಂದು ಹರ್ಷಿತ ಆದುಪ್ಪುಡು. ಅಭ್ಯಾಸವಾದ ಬುಡ್ನ ಕುಡ ಸ್ಥಿತಿ ಮಸ್ತ್ ಪ್ರಸನ್ನ ಆದುಪ್ಪುಂಡು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕುಲೆಗ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೊಕ್ಕ ಮಾತೆರ್ದಲ ಬುದ್ಧಿದ ಪ್ರೀತಿನ ದೆತ್ತು ದೋರಿ ಬಾಬನೊಟ್ಟಿಗೆ ಜೋಡಣೆ ಮಲ್ಪಡಾಪುನು. ಬೊಕ್ಕ ಮಾತೆರ್ನಲ ಪ್ರೀತಿನ ಒರಿಯನೊಟ್ಟಿಗೆ ಜೋಡಣೆ ಮಲ್ಪುನ ಸೇವೆ ಮಲ್ಪಡಾಪುನು. ರಡ್ಡು ಸತ್ಯ ಸತ್ಯವಾಯಿನ ಆತ್ಮಿಕ ಸೇವಾಧಾರಿ ಅವಡಾಪುಂಡು ತಮ್ಮ ಕಲ್ಯಾಣವನ್ನು ಮಲ್ಪಡಾಪುಂಡು. ಬೊಕ್ಕ ಬೇತಕ್ಲೆಗ್ಲ ಮಾರ್ಗ ತಿರಿಪವಡಾಪು ಅಂಡ ಸ್ಥಿತಿಯನ್ನು ಮಸ್ತ್ ಪ್ರಸನ್ನ ಚಿತ್ತಾದ ಮಲ್ತೊನಡಾಪುಂಡು. ವರದಾನ ತಮ್ಮ ಶ್ರೇಷ್ಠ ವ್ಯವಹಾರದ ಮೂಲಕ ಸರ್ವ ಆತ್ಮೀಯರಿಗಳ ಸುಖ ಕೊರಪುನಂಚಿನ ಮಹಾನ್ ಆತ್ಮ ಭವ. ಏರ್ ಮಹಾನ್ ಆತ್ಮಾದುಲ್ಲಿರುವ ಅಕಲ ಪ್ರತಿಯೊಂಜಿ ವ್ಯವಹಾರದ್ದು ಸರ್ವ ಆತ್ಮಗಳ ಸುಖತ ದಾನ ತಿಕ್ಕೊಂಡು ಅಂಚಿನಕಲು ಸುಖ ಕೊರಪೇರು ಬೊಕ್ಕ ಪಡೆಪೇರು ಅಂಚಾಂದು ಪರಿಶೀಲನೆ ಮಲ್ತೊಂಡು. ಮಹಾನಾತ್ಮದ ಲೆಕ್ಕೊರ್ದು ಇಡೀ ದಿನೊಟ್ಟು ಮಾತೆರುಗಳ ಸುಖ ಕೊರ್ತೇನೆ. ಪುಣ್ಯಾತ್ಮದ ಅದನ್ನ ಪುಣ್ಯದ ಕಾರ್ಯವನ್ನು ಮಲ್ತದೇನೆ. ಪುಣ್ಯ ಪಂಡ ಏರಿಗೆ ಅಂಡಲ ಅಂಚಿನ ವಸ್ತುನು ಕೊರ್ಲೆ ಒಯ್ದು ಆ ಆತ್ಮರ್ದು ಆಶೀರ್ವಾದ ಬರಡು. ಅಂಚಂದು ಪ್ರತಿಯೊಂಜಿ ಆತ್ಮರ್ದು ಆಶೀರ್ವಾದ ತಿಕ್ಕೊಂಡೆ ಬೊಕ್ಕ ಏರುಗಳ ದುಃಖನು ಕೊರ್ಪುಜಿ ಅತ್ತನ ದೆತನುಜಿ ಅತ್ತೆ ಪನ್ಪುನೆ ಪರಿಶೀಲನೆ ಮಲ್ಪಲೆ. ಇಂಚಾನಗ ಮಹಾನ್ ಆತ್ಮ ಪಂದ ಪನಡಾಪುನು. ಸ್ಲೋಗನ್ ಮಲ್ತಿ ಬೊಕ್ಕ ಯೋಚನೆ ಮಲ್ಪುನನೆ ಪಶ್ಚಾತ್ತಾಪದ ರೂಪ ಆದುಂಡು. ಅವ್ಯಕ್ತ ಸೂಚನೆ ಮಹಾನಾಯರೆ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪಲೆ. ಸಂಸ್ಕಾರ ಅತ್ತಂಡ ಸ್ವಭಾವಂತು ಪ್ರತಿವರ್ಣಲ ಅಕಲ್ನಕಲವೇ ಆದುಂಡು. ಅಂಡ ಸ್ವರ್ಗದ ಸ್ನೇಹಿ ಬೊಕ್ಕ ಸರ್ವ ಪಾತೆರಡು ಸಂಬಂಧಡು ಸಫಲ ಮನಸ್ಸುಡು ವಿಜಯಿ ಬೊಕ್ಕ ವಾಣಿಡು ಮಧುರತೆ ಸರಳ ಸ್ವಭಾವ ಬರ್ಪುನು. ಸರಳ ಸ್ವಭಾವ ಪಂಡ ಎಂಚಿನ ಸಮಯ ಎಂಚಿನ ವ್ಯಕ್ತಿ ಎಂಚಿನ ಪರಿಸ್ಥಿತಿ ಐನು ಪರಿಶೀಲನೆ ಮಲ್ತೊಂದು ಆಕ್ಲೇನು ಸರಳವಾದ ಮಲ್ ನಿಕ್ಲೇನು ಸರಳವಾದ ಮಲ್ಪಲೆ. ಸರಳ ಪಂಡ ಮಿಲನಸಾರ ಮೋಲ್ಡ್ ಮಲ್ತೊನ್ನ ಒಕ್ಲು. ಸರಳ ಪಂಡ ಜೋಟಿಗೆ ಜೋಕ್ಲಾಟಿಗೆ ಅತ್ತು. ಚ ಓಂ ಶಾಂತಿ.